ನಮಸ್ಕಾರ ಎನ್ನ ಚಾನಲ್ ಕುಡೋರ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಕುಡೊಂಜಿ ಪಸಾತ್ ರೆಸಿಪಿ ತೋಜಾವುಂದುಲ್ಲೆ ಅವು ಉಂಡು ಕೋಲ್ಡ್ ಕಾಫಿ. ಐಟ್ ತುಂಬು ಎಂಕ್ ನಿಗ್ಲೆ ಮಾತೆರೆಗ್ಲ ಧನ್ಯವಾದ ಪನರೆ ಉಂಡು. ದಾಗೆ ಎನ್ನ ಲಾಸ್ಟ್ ವಿಡಿಯೋಗು ನಿಗುಲ್ ಮಸ್ತ್ ಪ್ರೀತಿ ಕೊರ್ತಾಡು. ಅಂಚೆನೆ ಎನ್ನ ಪೂರ ವಿಡಿಯೋಗ್ಲ ನಿಗುಲ್ ಪ್ರೀತಿ ಕೊರೊಂದಿಪ್ಲೆ, ಸಪೋರ್ಟ್ ಮಂತೊಂದಿಪ್ಲೆ, ಲೈಕ್ ಮನ್ಪ್ಲೆ, ಕಮೆಂಟ್ ಸೆಕ್ಷನ್ ಫೀಡ್ಬ್ಯಾಕ್ ಕೊರೊಂದಿಪ್ಲೆ. ಇನ್ನಿತ ವಿಡಿಯೋ ನಮ್ಮನ ಕೋಲ್ಡ್ ಕಾಫಿ ಐ ಆಮ್ ಶ್ಯೂರ್ ಮಸ್ತ್ ಜನ ಕೋಲ್ಡ್ ಕಾಫಿ ಮನ್ಪರೆ ಬರೋಂದಿಪ್ಪು. ಬಟ್ ಮಾತೆಗ್ಲ ಒಂಜಿ ಉಂದಿಪ್ಪುನ್ಕಿ ನಮ್ಮನ ಕೋಲ್ಡ್ ಕಾಫಿ ರೆಸ್ಟೋರೆಂಟ್ ಸ್ಟೈಲ್ದಕ ದಯ ಆಪುಜಿ. ಅವು ಆತ್ ಗಟ್ಟಿಲ ಆಪುಜಿ, ಮಸ್ತ್ ನೀರು ಇಪ್ಪುಂಡು और प्लस ಟೇಸ್ಟ್ಗಳ ಆದ್ದಲ ರೆಸ್ಟೋರೆಂಟ್ಸ್ ಫ್ಲೇವರ್ ತಿಕ್ಕುಜಿ. ಅವು ಇನ್ನು ಎನ್ನ ರೆಸಿಪಿ ಡಿರೆ ಗೊತ್ತಾಪುಂಡು ದ್ಯಾಗ್ ನಮ್ಮನ ರೆಸ್ಟೋರೆಂಟ್ ಸ್ಟೈಲ್ ಕಾಫಿ ಆಪುಜಿ. ಬಲೆ ಇನ್ನಿತ ಕೋಲ್ಡ್ ಕಾಫಿದ ವಿಧಾನ ತೂಕ ಮನ್ಪುನಂಚ. ಕೋಲ್ಡ್ ಕಾಫಿ ಮನ್ಪರೆ ಯಾನ್ ನೆಸ್ಕಫೆದ ಕ್ಲಾಸಿಕ್ ಪೌಡರ್ ಯೂಸ್ ಮಂತೊಲ್ಲೆ ಕಾಫಿ ಪೌಡರ್ ಓಲ ಬ್ರ್ಯಾಂಡ್ದ ಕಾಫಿ ಪೌಡರ್ ಆಪುಂಡು. ಒಂಜಿ ಕಪ್ಪುದಾತ್ ನಮಕ್ ಚಿಲ್ಡ್ ಪೇರ್ ಬೋರ್ಡ್ ಸಿಮಾ ಪೇರ್ मूलवंते सक्करे बोर्ड नमक रुचित प्रकार यान मूलवंते चॉकलेट पाउडर ला यूज़ बनतंदुल्ले और हर्शिल सिरप नमना चॉकलेट सिरप यूज़ बनतंदुल्ले और डेकोरेशन गोस्कर यान मूल चॉकलेट गेतुंदे. मेन नमक पेरग नीर पाडंदे पेर नमक यूज़ मनपरन फ्रेश पेर यूज़ मनप्ले ऐक बिल्कुल भी नीर ऐड मनपोर्ची. और मेन हीरो नमना नेट कोल्ड कॉफ़ी नमना कॉफ़ी पाउडर तो वोला ब्रांड द कॉफ़ी पाउडर आपुन भले नेता प्रोसीजर तुका इनी कोल्ड कॉफ़ी मनपुनंच मूल इतने ಒಂಜಿ ಮಿಕ್ಸಿ ಜಾರ್ ಗೆತ್ತೊಂದೆ ವೋಲ ಮಿಕ್ಸಿ ಬ್ಲೆಂಡರ್ ಇರ ವೋಲ ಅವೈಲೇಬಲ್ ಇರ್ತುಂಡು ಇರವು ಯೂಸ್ ಮನ್ಪೊಲಿ. ತೋ ಯಾನ್ ಮೂಲೆನ ಮಿಕ್ಸಿ ಜಾರೇ ಯೂಸ್ ಮಂತೊಂದುಲ್ಲೆ ಐಕ್ ನಮ್ಮ ಒಂಜಿ ಕಪ್ ಸಿಮಾ ಪೇರ್ ಐತೊಲೆ ಪಾಡ್ಬುಡ್ಕ ಸಿಮಾ ಪೇರೆ ಗೆತ್ತೊನ್ಲೆ ನಮ್ಮ ಕೋಲ್ಡ್ ಕಾಫಿ ಮಂತೊಲ್ಲೆ ಅಂಚ ಸಿಮಾ ಪೇರೆ ಬೋರ್ಡ್ ನಮಕ್ ಒಂಜಿ ಸ್ಪೂನ್ ದಾತ್ ಯಾನ್ ಕಾಫಿ ಪೌಡರ್ ಪಾಡೊಂದುಲ್ಲೆ ನೆತ್ತೊಲ್ಲೆ ಐಕೆ ಯಾನ್ ಸಕ್ಕರೆ ಪಾಡೊಲ್ಲೆ ಒಂತೆ ಸಕ್ಕರೆ ಏನ ರುಚಿ ಪ್ರಕಾರ ಏರ್ ಪಾಡೊಲಿ ಐಕೆ ಒಂತೆ ನಮ್ಮ ಚಾಕ್ಲೇಟ್ ಪೌಡರ್ಲ ಪಾಡ್ಬುಡ್ಕ ಐನ ಐಸ್ ಕ್ಯೂಬ್ ನೆತ್ತೊಲೆ ಪಾಡ್ಬುಡ್ಲೆ ಐಸ್ ಕ್ಯೂಬ್ ಪಾಡ್ನೆ ಇಟ್ಟು ಕಾಫಿದ ಥಿಕ್ನೆಸ್ ಡಬಲ್ ಆಪುಂಡು ಒಂಜಿ ಲೈಕ್ ಟೆಕ್ಸ್ಚರ್ ಬರ್ಪುಂಡು ನೆಕ್ ಪೂರೇಟ್ಲೆ ಇತ್ತೆ ಮಿಕ್ಸರ್ ನಮ್ಮ ಲೈಕಡ್ ಮಿಕ್ಸ್ ಮನ್ಪುಗ ಕೋಲ್ಡ್ ಕಾಫಿ ನಮ್ಮನ್ನ ರೆಡಿ ಆತಂಡು. इत्ते इरतु एडन इरेक तोजु नेट्टा जो स्मूथ सिल्क टेक्स्चर इरे मित्तर तोजुनुंडु उंदु नमना फर्स्टली नम सिमा पेर गेतुंद ऐतव जसड बक नम जो ऐस क्यूब पाड्दते मेन ऐता नेट्ल नमक लाइक थिकनेस तिक्कुन कोल्ड कॉफीड प्लस नेट्टा स्मूथ टेक्स्चर तिक्कुन एकदम शाइनी तो ऐस क्यूब पाडना मस्त इंपॉर्टेंट उंडु नमना कोल्ड कॉफी. इत्ते यानिरे प्रेजेंटेशन तोजवे कोल्ड कॉफी अंचवनपुन यान मूल ಒಂಜಿ ಕಾಚದ ಗ್ಲಾಸ್ ಗೆತ್ತೊಂದುಲ್ಲೆ ಸರ್ವಿಂಗ್ ಇರ್ ಓಲ ಗ್ಲಾಸ್ ಗೆತ್ತೊಂಡು ಯಾನ್ ಒಂದು ಸಿಂಪಲ್ ಒಂಜಿ ಡೆಕೋರೇಷನ್ ತೋಜವರೆ ಗ್ಲಾಸ್ ಗೆತ್ತೊಂದುಲ್ಲೆ ಕಾಚದ ಐತ ಮಿತ್ ಯಾನಿತ್ತೆ ಹರ್ಷಿಲ್ ನಮ ಜೋ ಗೆತ್ತೊಂದದ ಚಾಕ್ಲೇಟ್ ಸಿರಪ್ ಅವು ನಮ ಸೈಡೆಡ್ ಮೈತ್ ಬುಡ್ಕ ತೋ ಒಂಜಿ ಲೈಕ್ ಸ್ಮೂತ್ ಡಿಸೈನ್ ತಿಕ್ಕೊಂಡು ನಮಕ್ ವಸ್ ನೆಕ್ಕುತುಲ್ಲೆ मुल साइड साइड पूरा पाड़ोंदुल्ले ಒಂಚ ತಿತ್ತು ಜಾರೋ ನೋಡ್ತುಲ್ಲೆ ಮಸ್ತ್ ಸಿಂಪಲ್ ಟೆಕ್ನಿಕ್ ಉಂಡು ದಾಲಲ್ಲಿ ಇಜ್ಜಿ ಇರೆ ಗ್ಲಾಸ್ ಪತ್ತು ತಿರ್ಗಾರೆ ಉಂಡು और ಹರ್ಷಿಲ್ ನಮ್ಮ ಸಿರಪ್ ಉಂಡತೆ ಅವು ಮೆಲ್ಲ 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 ಬುಡುನ್ ಪೋಡೋಣ और ತಿತ್ತಲ ಅಂಚನೆ ಒಂಚು ಸಿರಪ್ ಪಾಡ್ಲೆ ನೆಟ್ ಒಂಜಿ ಟೇಸ್ಟ್ ರೆಸ್ಟೋರೆಂಟ್ ಸ್ಟೈಲ್ ಟೇಸ್ಟ್ ತಿಕ್ಕೊಂಡು ನಮಕ್ ಆತೆ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು ಬಕದಾಲ ಇಜ್ ನೆಟ್ ಸೊ ನೆಕ್ತೊಲೆ ರೆಡಿ ಮಂದಿನ ಕೋಲ್ಡ್ ಕಾಫಿ ಗ್ಲಾಸ್ದೊಲೆ ಪೂರ ಪಾಡ್ಬುಡ್ಕ ಮೆಲ್ಲ ಮೆಲ್ಲ ಸೆಂಟರ್ಡ್ ಪಾಡ್ಲೆ ಇಜಿಂಡ ನಮ್ಮ ಡಿಸೈನ್ ಮಂದಿ ನಾವು ಪೂರ ವೇಸ್ಟ್ ಹಾಪುಣ ಅಂಚ ಸೆಂಟರ್ಡ್ ಮೈತೊಂದು ಪೋಲೆ ಅವು ಕೋಲ್ಡ್ ಕಾಫಿ ನಮ್ಮನ ಚಾಕ್ಲೇಟ್ ಸಿರಪ್ದ ಮಿತ್ತಿಡ್ ಬರ್ಪುಂಡು ಸೊ ಮೂಲೆಯನ್ ಟಾಪ್ ಲೆವೆಲ್ ಮುಟ ನೆಕ್ ಕೋಲ್ಡ್ ಕಾಫಿಡ್ ಕವರ್ ಮಂತ್ ಬಿಡ್ಪೆ. ಇತ್ತೆ ನಮ್ಮ ಹರ್ಷಿಲ್ ನಮ್ಮನ ಚಾಕ್ಲೇಟ್ ಸಿರಪ್ ದೊಟ್ಟು ಮಿತ್ತಿಡ್ಲ ಡೆಕೋರೇಟ್ ಮನ್ಪಗ ಓಲ ಡಿಸೈನ್ ಇರ್ ಪಾಡೋಲಿ ಯಾಂದಲ ಪ್ರೊಫೆಷ್ನಲ್ ಇಜ್ಜಿ ಸೊ ಯಾನ್ ಇಂಚೆ ರೌಂಡ್ ರೌಂಡ್ ಒಂಜಿ ಡಿಸೈನ್ ಪಾಡೊಂದುಲ್ಲೆ ಈರ್ಲ ಇಂಚೆನೆ ಮಿತ್ತಿಡ ಅವು ಒಂಜಿ ಡಿಸೈನ್ ಲಕ್ಕನೆ ತೋಜುಂಡು ಇರಂಚಲ ಪಾಡಿಯಲ್ಲ ಐಕೆ ಮಿತ್ತಿಡ ಒಂಚು ಚಾಕ್ಲೇಟ್ ಪೌಡರ್ ಉಂಡತೆ ಅವಲ ಬಿರ್ಕೊನುಲ್ಲೆ ಒಂಜಿ ಲೈಕ್ ಪೊರ್ಲು ತೋಜುಂಡು ಮಿತ್ತಿಡ್ ಟಾಪ್ ನಮ್ಮನ ಕೋಲ್ಡ್ ಕಾಫಿದ ಅಂಚನೆ ಇತ್ತೆ ಯಾನ ಮುಲ್ ಚಾಕ್ಲೇಟ್ ನಮ್ಮನ ಕ್ರೇಟ್ ಮಂತ್ ಪಾಡೊಂದುಲ್ಲೆ ಒಂಜಿ ಮಿತ್ತಿಡ ಡಿಸೈನ್ ದಕ ಬೂರುನ್ ಕ್ರೇಟ್ ಮಂತ್ ಪಾಡ್ನೇಟ್
नमना फाइनल लुक कोल्ड कॉफी रेडी आतन तुले यान पंदित्तद चॉकलेट पाडनैट ऐता जो लुक उंडते ಒಂಚಿ ಡಿಫ್ರೆಂಟ್ ತೋಜುಂಡು ಮಸ್ತ್ ಶೋಕ್ ತೋಜುಂಡು ಅಂಚ ಪ್ರೆಸೆಂಟೇಷನ್ ತೋಜುಂಡುಂಡತೆ ಶೋಕ್ ಅಂಚನೆ ಪರ್ರೆಲ ಮಸ್ತ್ ಟೇಸ್ಟಿ ಉಂಡು ತೋಂದು ಜೋಕ್ಲೆಗ್ ಪ್ರೆಸೆಂಟೇಷನ್ ತೂದೆ ಆಗ್ಲೇ ಮಸ್ತ್ ಟೆಂಪ್ಟಿಂಗ್ ಆಪೋಂಡ್ ಪರ್ರೆ ಒಂದ್ಸಿನ ಬ್ಲೂಮೂನ್ ಜೋಕ್ಲೆ ಕೊರ್ಲೆದ ಕಾಫಿ ಅಂಚಲ ಎಡ್ಡೆ ಅತ್ತು ತೋಂದು ಎಪ್ಪಲ ಒಂದ್ಸಿನ ಬ್ಲೂಮೂನ್ ಮಂತಾಗ್ಲೆ ಕೊರ್ಲೆ ಮಲ್ಲ ಅಗ್ಲೆಗ್ಲ ಒಂದು ಮಸ್ತ್ ಇಷ್ಟ ಆಪುಂಡು ಅಂಚನೆ ಅಗ್ಲೆಗ್ಲ ಕಾಫಿ पर्पुनागले कॉफी लवरनागले उंदो मस्त लाइक आपुंडो सो पूरा वीडियो तूदायबाक लाइक मनप्ले यान प्रति वीडियो पनपैकी इंक फीडबैक कोरून दिप्ले कमेंट सेक्शन ऐटीना आपुंडो इरेंग फीडबैक कोरियड यान अगर दाला तप्पन्नोंदुल्लेड यान इंप्रूवैस मनपोली अंचेने यान अपकमिंग जो वीडियोस उंडो अವು निग्लेग ಹೋಗ್ಬೋಡು ಐತ ಮಿತ್ತಿ ಯಾನ್ ಪ್ರಯತ್ನ ಅನ್ಪೊಲಿ ಎನ್ನ ರೆಸಿಪಿ ತೋಜಾರೆ ಸೊ ಫೀಡ್ಬ್ಯಾಕ್ ಮಸ್ತ್ ಇಂಪಾರ್ಟೆಂಟ್ ಉಂಡು ಫೀಡ್ಬ್ಯಾಕ್ ಕೊರ್ಲೆ इरना वंजी लाइक यंक मस्त मोटिवेशन कोरपोण अंचने इरना प्रति कमेंट्ला यान ओदवे यान पूरेक्ला रिप्लाई मनपरे प्रयत्न मनफे इंग्लिश वंजी गादे उंडते मेक्स योर डे अंचने इरना वंजी लाइक इरना वंजी कमेंट इरना वंजी दिना मनपुंडो इट रियली मेक्स माय डे सो प्लीज वीडियो पूरा तूदायक इंग कमेंट कोरले कमेंट सेक्शन पनले इना वीडियो अंचातन अंचने पसातुल्लड सब्सक्राइब मनपंदे पोಡ್ಚಿ बरीट ಕೆಂಪು ಕಲರ್ದ ಒಂಜಿ ಬಟನ್ ಉಂಡು ಸಬ್ಸ್ಕ್ರೈಬ್ ಬರಿತಿನ ಐಕ್ ಒತ್ತಲೆ ಐಕ್ ಕ್ಲಿಕ್ ಮನ್ಪ್ಲೆ ಬಕ ಅಲ್ಪನೆ ಒಂಜಿ ಬೆಲ್ ಐಕಾನ್ ಉಂಡು ಐಕ್ಲ ಪ್ರೆಸ್ ಮನ್ಪ್ಲೆ ಐಟ್ ಇನ ಆಪುಂಡು ಎನ್ನ ರೆಸಿಪಿ ಬತ್ತಿನಕನೆ ನಿಗ್ಲಿಗೆ ಮಾತಿಗ್ಲ ನೋಟಿಫಿಕೇಶನ್ ತಿಕ್ಕೊಂಡು ತೋ ಈರ್ ಎನ್ನ ರೆಸಿಪಿ ಫಟ್ಸೆ ತೂವೊಲಿ ಸೊ ಇಂಚೆನೆ ಸಪೋರ್ಟ್ ಕೊರೊಂದಿಪ್ಲೆ ಎಪ್ಪಲ ನಮ್ಮ ತಿಕ್ಕ ಕೊಡೊಂಜಿ ಪಸಾತ್ ರೆಸಿಪಿ ದೊಟ್ಟು ಅದ ಮುಟ ಮಾತೆಲ್ಲ ಸುರಕ್ಷಿತವಾದಿಪ್ಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್ We show up.